ಆ ಅಪ್ಪನ ಮನೆ ಮಂಚವ ಪತಂದು ಈ ಊರು ಹೊಡ್ಬೇಕು ತಾನೇ ಬಿಟ್ಟು ಭಾರಿ ರೋಜಡು ಮಂತ್ರ ದೇವದೇ ಮಂತ್ರ ದೇವದೇ ಸೇವಿತನಾದಿ ನನ್ನ ಕಾಪುಡು ಎರೆಂದಿ ಧರ್ಮರಕ್ಷಣ ಮಂತ್ರವನಾದ ಕುಟ್ಟಾರಕ್ಷೇತ್ರ ಮುಟ್ಲಂಚಿನ ಯಾರು ಕರುಗಂತು ವೈದ್ಯರ ಬೇರೆ ಮತ್ತೊಂದು ಮುಂದುಲಾಡಿ ಬರ್ಕೇನೆ ಮತ್ತು ಸೇರೊಂಡೆ ಕಟ್ಟೆ ಮಾರದ ಚಂದ್ರ ಕಟ್ಟೆ ಮಾರದ ಅರಸು ಅನ್ಯಾಯದ ಸಾಧಿನ ಮತ್ತೊಂದು ಲೆಕ್ಕ ಗಡಿಪಾರು ಶಿಕ್ಷರು ಕರಿಯ ಕಾಂತು ವೈದ್ಯಗೆ ಇಂಚಿನ ಗಡಿಪಾರು ಶಿಕ್ಷರು ಕರಚಿನ ಆ ಬಳ್ಳಾಳನೆ ಈ ಜನ ಇಂಚಿನ ಅನ್ಯಾಯದ ಸಾಧಿನ ಪತ್ರಜನಾಯಾಗ ನಮ್ಮನೆ ಶಿಕ್ಷಣ ಕೊರಳಿ ಬಗ್ಗೆ ಆಲೋಚನೆ ಬಲ್ತೆ ಬಂದಿತ್ತು ಆ ಕಾಂತ ವೈದ್ಯನ ವಿರ್ಯಾತ ಪತ್ರಜನ ದೈವ ಸಾಮಾನ್ಯದ ಪಂಡು ದೈವತ್ತೆ ಮಂತ್ರ ದೇವತೆ ಮಹಾಶಕ್ತಿ ಮಂತ್ರ ದೇವತೆ ಇಂಚನೆ ಬುಡುಪುನಾಲ ಎಟ್ಟಂತ್ರಗಳಿಗೆ ಎಟ್ಟದ ಸಾಧಿ ಅವಳು ಸಾಧಿನ ಮತ್ತದ ಅನ್ಯಾಯದ ಸಾಧಿನ ಮತ್ತಿನ ಮತ್ತಿತ್ತರ ಒಗ್ಲೆ ಕೊರ್ಪುಳಂತಿರ ಶಿಕ್ಷೆ ವಾರೀತಿಯಾದಿ ಪುಡುಗೊತ್ತನೆ ಊರುನ ಕಾಪುಡಾಯ ಗಟ್ಟ ಮಾರುತ್ತಾಯೆ ಆಯ ಕೊರ್ನಂತಿರ ಶಿಕ್ಷೆ ಗಡಿಪಾರ ಶಿಕ್ಷೆ ಯಾನು ಕೊರ್ಪುಳಂತಿರ ಶಿಕ್ಷೆದಾದ ಗೊತ್ತನೆ ಊರುಗ ಊರ ಸೋಡ ಮಾತ್ರ ಮತ್ತೆ ಊರುತ ಜನಕ ನರಜನಕ ಸೈಕುಲಕ ಈ ಶಿಕ್ಷೆನು ಕೊರ್ಪೆ ಕೊರ್ತುದಾಯಗ ಪಟ್ಟದಾಯ ಗಟ್ಟ அரசுலு முனியிரு திரியந்தே போயிரு அரசுலு முனியிரு திரியந்தே போயிரு ஊருதா எட்டு புனே ஊருதா எட்டு புனேனே ದೂರದ ಸಾದಿಡೆ ದೂರದ ಸಾದಿಡೆ ನಡತೊಂದು ಬನ್ನಗ ಸೋತುದು ಕಾತು ಬೈದೆ ದೂರದ ಸಾದಿಡೆ ನಡತೊಂದು ಬನ್ನಗ ಸೋತುದು ಕಾಂತು ಬೈದೆ ಸೋತುದು ಕಾಂತು ಬೈದೆ ಸೋತುದು ಕಾಂತು ಬೈದೆ ಯಾನ ಎನ್ನಂದ ಸ್ವಾರ್ಥದಿಂಜಿನ ಜನಮಾನಿಲ ನಡುಟು ಯಾನ ಎನ್ನಂದ ಸ್ವಾರ್ಥದಿಂಜಿನ ಜನಮಾನಿಲ ನಡುಟು ಅಪ್ಪೆ ಮೂರುತಿ ಮಂತ್ರ ದೇವತೆ ಒಲಿವಯೇ ಪದಿನುಟು ಅಪ್ಪೆ ಮೂರುತಿ ಮಂತ್ರ ದೇವತೆ ಒಲಿವಯೇ ಪದಿನುಟು ಅಪ್ಪೆ ಶಕ್ತಿ ದಿಂಜಿ ಹೊರಟು ಅಪ್ಪೆ ಶಕ್ತಿ ದಿಂಜಿ ಹೊರಟು
ಮಲ್ಲಿಗೆ ತುಳಸಿದ ಮಾಲೆನ ನಿಕ್ ಯಾನ ಮುಡಿಪೇ ಪಿಂಗಾರ ಮಲ್ಲಿಗೆ ತುಳಸಿದ ಮಾಲೆನ ನಿಕ್ ಯಾನ ಮುಡಿಪೇ ಕಣ್ಣ ನೀರಿನ ದೂರ ಮಲ್ಪುಂದು ಯಾನ ಪರಕೆ ಕೊರುವೆ ಕಣ್ಣ ನೀರಿನ ದೂರ ಮಲ್ಪುಂದು ಯಾನ ಪರಕೆ ಕೊರುವೆ ಕಪ್ಪು ಮೋನೆಡೆ ಸಾರ ಬಟ್ಟುಲ ಎ ತೊಂಜಿ ಹೊಸ ತೆಲಿಕೆ ಕಪ್ಪು ಮೋನೆಡೆ ಸಾರ ಬಟ್ಟುಲ ಎ ತೊಂಜಿ ಹೊಸ ತೆಲಿಕೆ ಕೇನುಡು ಪಂಡದ ಉಡಲು ದುನಿಪುಡು ಗಗ್ಗರದ ನಲಿಕೆ ಕೇನುಡು ಪಂಡದ ಉಡಲದು ನಿಪುಣು ಗಗ್ಗರದ ನಲಿಕೆ ಆ ಗಗ್ಗರದ ನಲಿಕೆ ಆ ಗಗ್ಗರದ ನಲಿಕೆ ಮಂತ್ರ ದೇವತೆ ಓ ಶಕ್ತಿ ದೇವತೆ ಓ ಶಕ್ತಿ ದೇವತೆ ಯಾನ ಎನ್ನಂದು ಸ್ವಾರ್ಥದಿಂಜಿನ ಜನಮಾನಿಲೆ ನಡುಟು ಅಪ್ಪೆ ಮೂರುತಿ ಮಂತ್ರ ದೇವತೆ ಒಲಿವಯೇಪ ದಿನುಟು ಅಪ್ಪೆ ಒಲಿವಯೇಪ ದಿನುಟು ಅಪ್ಪೆ ಒಲಿವಯೇಪ ದಿನುಟು ಮಂತ್ರ ದೇವತೆ ಓ ಶಕ್ತಿ ದೇವತೆ ಓ ಶಕ್ತಿ ದೇವತೆ ಆ ಈ ರೀತಿ ಪರೀಕ್ಷೆ ಮಾಡ್ತೊಂದುಲ್ಲ ರೀ பாடியறம்மா யாரு ஓடகந்து பாடப்பே ஓடகந்து பாடு ಕಣ್ಣು ತೋಜಂದಿಚ್ಚಮ್ಮ ಮೇಟ್ ತ್ರಾಣ ಯಾವುಜಿ ಇರ್ನ ಮನೆ ಮಂಚೋ ಪತಂದು ಏತು ದೂರ ಅಂದು ಪಾಡಿ ಅಪ್ಪೇ ಎಲ್ಲ ಭಕ್ತಿ ಯಾರಲ್ಲಮ್ಮ ಇರೆಗೆ ಎಲ್ಲ ಭಕ್ತಿ ಯಾರಲ್ಲ ಇರೆಗೆ ನಿಜಮ್ಮ ಆ ಜಲ್ಮೋಡಿ ಯಾರು ಆ ರೀತಿದ ಪಾಪ ಮಲ್ದೇನೆ ಎಂಗೆ ತೆರಿಯಂದಮ್ಮ ಎಂಗೆ ತೆರಿಯಂದಮ್ಮ ಅಮ್ಮ ಎಲ್ಲ ಪರೀಕ್ಷೆ ಮಲ್ಪೊಡ್ಚಪ್ಪೆ ಪರೀಕ್ಷೆ ಮಲ್ಪೊಡ್ಚಿ ಇಜ್ಜಮ್ಮ ಇಜ್ಜಿ ತೊಟ್ಟೆಲಿದ ಪುರುಬಾಲೆ ಮಟ್ಟೆನ ಕುಳಿತೊಂದು ಅಪ್ಪೆನ ನೆಂಪುಡು ಅಮ್ಮ ಅಂದಲೆಪ್ಪುನ ಆಗಲಿಗಡಿ ಬಲತ್ತ ಮಿರೆ ಪೇರು ಕುರ್ದು ಸಾಂಕಿನ ಶಕ್ತಿಯಿಂದ ಎಣ್ಣಿಯ ಅಂಡ ಈ ಗಲಿಗೆಡಿ ಎಲ್ಲ ಭಕ್ತಿ ಯಾರಲ್ಲ ಮೈರೆಗೆ ಎಲ್ಲ ಭಕ್ತಿ ಯಾರಲ್ಲ ನಿಜಮ್ಮ ನಡಪೆರ ನೀರು ಇಚ್ಚಿ ತುಂಬ ಪಂಚೆ ದೀಪುಲಕ ಇಚ್ಚಿ ಎನ್ನ ಪ್ರಾಣ ಪಕ್ಷಿ ರಾದು ಫೋಟೋಲ ಮಲ್ಲೆತ್ತು ಅಪ್ಪೇ ನೀನ ಮಾತ್ರ ಈ ಮಣ್ಣಡಿ ಅನ್ನ ದಿವೇ ಈ ನೆಲಟೆ ಅನ್ನ ದಿವೇ ಏತು ತ್ರಾಣ ಉಂಡ ಆಸಿನಂಗೆ ಇರ್ನ ಮನೆ ಮಂಚ ಬಸಂದು ಓಲಾಂಡಲ ಪೋಪೆಮ್ಮ ಅಮ್ಮ ಸ್ವಲ್ಪ ಕಟ್ಟೆ ತೋಜೊಂದುಂಡು ಆ ಕಟ್ಟೆಡಿರೇನು ಇದು ಅರೆಗಲಿಗೆ ಬಚ್ಚೆಲ್ಲ ಅರಿತಿದ್ದು ಬಕ್ಕ ತುಂಬೋಪೆ ಅಪ್ಪೇ ಮಂತ್ರ ದೇವತೆ ಎಲ್ಲ ಸಂತೋಷವು ಪೂರ ಹೀರೆ ಬೇಕಾರಲ್ಲ ಹೀರೆ ಈಗಲಿಗಡಿ ಬೆತ್ತಿಗೆ ಎಲ್ಲ ಇದ್ದೇನೆ ಅಮ್ಮ ಎಲ್ಲ ಭಕ್ತಿ ಯಾರಲ್ಲ ಅಮ್ಮ ಅಪ್ಪೇ ಯತಿಟಿ ಕುಲ್ದಿನ ಕಾಂತು ವೈದ್ಯಗಿ ಮಂತ್ರ ದೇವತೆ ಪುಣ್ಯರೂಪುಡು
ಅರ್ತಿ ಪ್ರೀತಿಡು ಪಂಡಳ ಪಗನೆ ನೀತಿ ಮದಿಪೂ ಊರುಗು ಎಡ್ಡೆ ಪುಮಲ್ತಿನ ಪುಣ್ಯಾತ್ಮೆಯೀರಿಂಚ ತಾಯಿ ಬೇಜಾರಿ ಬೆರಿಸಾಯ ಉಲ್ಲೆರೆ ಮಂತ್ರಮೂರುತೀರೆ ಬೆರಿಸಾಯ ಉಲ್ಲೆರೆ ಮಂತ್ರಮೂರುತೀರೆ ಕರೆ ಕರೆ ಬುಡುಲೆಂದಿ ಪಂಡದಪಗ ಕೈ ತತ್ತು ಪೋಯಿನ ಬೆನ್ನಿದ ಜಾಗಿನ ಮಿತ್ತಿಗೆ ಅರಸುಲು ಇರೆಗು ಸತ್ಯಮಾನಾದಿಗಿಡು ಕೊರುವೆರಿ ಕೈ ತತ್ತು ಪೋಯಿನ ಬೆನ್ನಿದ ಜಾಗಿನೆ ಮಿತ್ತಿಗೆ ಅರಸುಲು ಇರೆಗು ಸತ್ಯಮಾನಾದಿಗಿಡು ಕೊರುವೆರಿ ನಂಬುಲೇ ಕಾಂತು ಬೈದ್ಯ ಕಾಂತು ಬೈದ್ಯ ಕಾಂತು ಬೈದ್ಯ ಈ ಊರುಗೂ ಎಡ್ಡ ಬಯಸಿದ ನಂಚಿತ್ ನಾಯಿ ನಿನ್ನನೆ ಊರುಡ್ದು ಪಿದೈ ಪಾಡ್ಯರ ಏರೆ ಈ ಊರುಡ್ದು ಪಿದೈ ಪಾಡ್ಯರ ಅಕ್ಕಲೆ ನಿನ್ನ ಕಾರ ಮುದೆಲ್ಗ ಬತ್ತು ಬೂರ್ನಲಕ ಯಾನ ಮಲ್ಪುವೆ ಎಂಚ ಬತ್ತ ನಾಯಿ ಅಂಚೆನೆ ಪಿರಪೋಲ ಏನನ್ ನಮ್ಮೊಂದು ಬಲ ನಮ್ಮೊಂದು ಬಲ ನಮ್ಮೊಂದು ತೆರಿದಿ ಆದಿನಟು ಕಾಂತು ಬೈದಿಗೆ ಅಪ್ಪೆ ಏನಪ್ಪ ಲಕ್ಕೈನು ಇಜ್ಜಿ ಜಾಮದ ಬೊಟ್ಟು ಕಟ್ಟಿಲಂಚಿತ್ತಿನ ಕಣ 7 ವರ್ಷದ ಪುಣ್ಣು ಬಾಲೆ ತರತೆ ಮಿತ್ತು ಉಂಟುದೋ ಕಾಂತ ವೈದ್ಯ ನಿಕ್ಕು ಊರುದ ಅಪಮಾನ ಅಂಡ ಅನ್ಯಾಯ ಅಂಡ ಯಾನು ಬುಡೆ ಕಲ್ಲ ನೀರು ದೆಪ್ಪಡ ಎಂಚ ಮನೆ ಮಂಚವ ಪತೊಂದು ಸುಂತಲಾಡಿ ಬರಿಕೆಡ್ದು ಬೈದನ ಅಂಚಿನೆ ಪಿರಬೋಲ ನಿಕ್ಕು ಸಹಾಯ ಯಾನುಲ್ಲೇ ಪಣ್ಪುನ ಚಿತ್ತಿನ ಒಂಜಿ ಕಣ ತೋಜಿದು ಬತ್ತಂಡು ಜಾಮದ ಬೊರ್ತು ಕಟ್ಟಿನ ಕಣ ಸುಳ್ಳಾಯರ ಸಾಧ್ಯನೇ ಇಜ್ಜಿ ಅಪ್ಪೆ ಓರು ನೆಲೆ ಉಂಟೋಡು ಪಣ್ಪುನ ಅಲೆಗೆ ಬುಟ್ಟಿನ ತೀರ್ಮಾನ ತಡಮಲ್ಪುಜಿ ಮನೆ ಮಂಚವ ಪತೊಂದು ಪಿರ ಕೋಪೆದು ಕಡೆಗೆ